ಡಿಕ್ಲರೇಷನ್ ಬರ್ಪನ ಸಮಯಡು ಎಂಕಲ್ನ ಧನಿಕಲು ಏನು ಹೇಳ್ತಾರೆ ಬಂಡ ಕೇಸ್ ಮಲ್ತೇರು ಕೂಲಿ ಬೇಲದೆ ನಾವು ಜಾಗ ಬಿಡೋಡು ಬಂದು ಐಕ್ ಮೇರೆ ಏನು ಹೇಳ್ತಾರೆ ಬಂಡ ಕೇಸಿಗೆ ಕಂಬಳಾಡು ಬಜಗೋಳಿ ಕಂಬಳಾಡು ಎಂಕ್ಲಿಗೆ ಮೇಡ್ಲಾತು ಎರಡನೇ ಬಹುಮಾನ ಆತ ನಾನು ಅವಳು ಕಲೆಕ್ಟರ್ ಸರ್ಟಿಫಿಕೇಟ್ ಒಂದು ಕೊರಿಯರು ಆ ಸರ್ಟಿಫಿಕೇಟನ್ನು ಎಂಕಲ ವಕೀಲರಿಗೆ ಹಾಜರು ಮಲ್ತರು ವಕೀಲರ ಕೊರಿಯರು ವಕೀಲರು ಕೊಟ್ಟು ಕೇಸ್ ಒಂದು ಎಂಟ್ರ ಅನ್ನಾಗ ಎಂಕಲ ಧನಿಕಲೇನು ಕ್ರಾಸ್ ಮಲ್ತೇರು ಇಂಚ ಈನ ಕಂಡ ಎತ್ತುಂಡು ಒಕ್ಕ ನೀಡ ದಪ್ಪರ ಎರು ಎತ್ತುಂಡು ಪೂರ ಕೇಂಡೇರು ಕೇನಾಗ ಅರೆಗೆ ಪೂರ ಕಮಲದೇವರು ಉಜ್ಜನಡ ಅದಾಗೆ ಆತನಾಗ ಕೇಸಿಡು ಎಂಕಲ್ನ ವಕೀಲರು ಬಂಡೇರು ಮುಡ್ಪದು ಅಕ್ಕಲಕ್ಕಲು ಕೋಟೆ ಪಾತಿರ್ತಾನೆ ಲಾಸ್ಟಿಗೆ ಕೇಸು ಎಂಕಲಿಗೆ ಗುಣಾಂಡು ಅಂಚ ಈ ಕಂಬಳನ ಎಂಕಲು ಹೊರ್ತಂಬೋಯಿನ ಬಂಡ ದಯ ಬಂಡ ಈ ಜಾಗದ ಒಂಜಿ ಎಂಕಲ್ನ ಹೊರಿದನತೆ ಆಯ್ನಿಟ್ಟು ಆ ಥರ ಈ ಕಂಬಳನ ನಮ್ಮ ಈ ಮುಲ ಅಪ್ಪ ನಡಂಜಿನ ಪಾತ್ರ ನಮ್ಮ ಅಂತಾರೆ ಎಂಚ ಗೊತ್ತುಂಡೆ ನಾನು ಕಂಬಳ ದಾಯ ಮಾರ್ರೆ ಪೊಕ್ಕಡೆ ಒಂದು ಮತ್ತು ಆಪನ ಒಪ್ಪನ ನನ್ನ ಪನ್ನಾಗ ಈ ಜಾಗ ಹೊರಿದ ನೈಟ್ ಯಾನಿಪ್ಪನ ಒಟ್ಟ ಉಪ್ಪಡೆ ಅವೇನೊಂಥರ ಸಾಧ್ಯ ನಿಜ ಬಂಡೇರು ಮೂಜಿ ತಿಂಗಳು ಈ ಕಂಬಳದ ಬೆರಿಯನ್ನೇ ಇರುತ್ತೆ ಒಟ್ಟಿಗೆ ಇಪ್ಪಡಪ್ಪನು ಒಂದು ಕಂಬಳ ಬಂಡ ಭಾರಿ ಬಂಗದ ಬಂಡೇನು ಅವು ಆಪುಜಿ ಅವೇನಲ್ಲ ಒಂಥರ ಅಪ್ಪುಜಿ ಅಂತ ಗಿಡ್ತಾನೆ 98 ತೀರಿಯರು ಐಟ್ ಪಕ್ಕ ನಮ್ಮ ತುಂಬುದಾಗಲು ರೀತಿ ಮಲ್ತವನ್ನ ಎಂಕ್ಲೆಲ್ಲ ನೀ ಆಪುಂಡ ಮಲ್ಪ ಮಲ್ತಂಬ 57 ವರ್ಷ ಎಂಕ್ಲುತ್ತೆ ಎರು ತೊರ್ತಗೆ ಎರುಗಿಡೆ ಕಂಟಿನ್ಯೂ ಉಡಂದೆ ಏತು ಬಂಗಂಡಲ ಮೂಜಿ ತಿಂಗಳು ಇಟ್ಟು ಕೊರ್ಮುದು 57 ವರ್ಷೋಡು ಎಂಗೊಂದು 25 ಜೊತೆ ಎರು ಆಂಡು ಇದು ತೋರ್ತು ಎಂಗಲ್ನ ಒಂದೇಟು 25 ಜೊತೆ ಎರಲು ಸಾಂಕಿ ಎಂಗುಲು ಸಾಂಕದು ಇತ್ತಲೆ ಇತ್ತದೇರ್ಲು ಒಂದು ಪಾಂಡುಲ ಬಲ್ಲೆಲ್ಲ ಉಂಡು ಮಾತಾ ಕಮಲದ ಅಭಿಮಾನಿಗಳಿಗೆ ನಮಸ್ಕಾರ. ಅಂಚೆನೆ ನಾನು ಸುಂದರಕ್ಕೆ ಆಚಾರ ಬಂದು ಕೋಗಾಚಾರ್ಯ ಮಗೆ ಎಂಗ್ಲನ ಅಪ್ಪ 54ನೇ ಇಸ್ವೀಡು ಕಮಲದ ಎರು ಕಟ್ಟದು ಕಮಲಾಗ ಈ ಸಾಗೋಳಿ ಮತ್ತು ಮಲ್ತದು ಐಟು ಎಡ್ಡೆ ಒಂದು ಮಲ್ತದು ಕಮಲನ್ನು ಇಡದಿರು ಅಂಚೆನೆ ಕಮಲ ಗಿಡಾರ ಕಾರಣದಾದ ಬಂಡ ಆರು ಡಿಕ್ಲರೇಷನ್ ಬರ್ಪನ ಸಮಯಡು ಎಂಕಲ್ನ ಧನಿಕಲು ಏನು ಹೇಳ್ತಾರೆ ಬಂಡ ಕೇಸ್ ಮಲ್ತೇರು ಕೂಲಿ ಬೇಲದೆ ನಾವು ಜಾಗ ಬಿಡೋಡು ಬಂದು ಐಕ್ ಮೇರೆ ಏನು ಹೇಳ್ತಾರೆ ಬಂಡ ಕೇಸಿಗೆ ಕಂಬಳಾಡು ಬಜಗೋಳಿ ಕಂಬಳಾಡು ಎಂಕ್ಲಿಗೆ ಮೇಡ್ಲಾತು ಎರಡನೇ ಬಹುಮಾನ ಆತ ನಾನು ಅವಳು ಕಲೆಕ್ಟರ್ ಸರ್ಟಿಫಿಕೇಟ್ ಒಂದು ಕೊರಿಯರು ಆ ಸರ್ಟಿಫಿಕೇಟನ್ನು ಎಂಕಲ್ನ ವಕೀಲರಿಗೆ ಹಾಜರು ಮಲ್ತರು ವಕೀಲರ ಕೊರಿಯರು ವಕೀಲರು ಕೊಟ್ಟು ಕೇಸ್ ಒಂದು ಎಂಟ್ರ ಒಂದು ಅನ್ನಾಗ ಎಂಕಲ್ನ ಧನಿಕಲೇನು ಕ್ರಾಸ್ ಮಲ್ತೇರು ಇಂಚ ಈನ ಕಂಡ ಎತ್ತುಂಡು ಒಕ್ಕ ನೀಡ ದಪ್ಪರ ಎರು ಎತ್ತುಂಡು ಪೂರ ಕೇಂಡೇರು ಕೇನಾಗ ಅರೆಗೆ ಪೂರ ಕಮಲದೇವರು ಉಜ್ಜನಡ ಅದಾಗೆ ಆತನಾಗ ಕೇಸಿಡು ಎಂಕಲ್ನ ವಕೀಲರು ಬಂಡೇರು ಮುಡ್ಪದು ಅಕ್ಕಲಕ್ಕಲು ಕೋಟೆ ಪಾತಿರ್ತಾನೆ ಲಾಸ್ಟಿಗೆ ಕೇಸು ಎಂಕಲಿಗೆ ಗುಣಾಂಡು ಅಂಚ ಇಡು ಪಕ್ಕ ಮೇರೆ ಕಮ್ಮಲಾಡು ಎಡ್ಡೆ ನಂದಲ್ಗೆ ಕಮ್ಮಲಾಡು ಫಸ್ಟಿಗೆ ಮೆಡ್ಲಾತಂಡು ಎಲ್ಲಿಪ್ಪನಗ್ಯಾನ್ ಐಡು ಪಕ್ಕ ನಂದಲ್ಗೆ ಕಮ್ಮಲಾಡು ಪಕ್ಕ ನಕ್ರಡು ಅಜ್ಪತ್ತ 7ನೇ ಇಸ್ವೀಡು ನಕ್ರೆಡು ಫಸ್ಟ್ ಮೇಡ್ಲು ಎನ್ನಲೆಡು ಫಸ್ಟ್ ಮೇಡ್ಲು ಬೊಕ್ಕ ಕಡಂದಲೆಡು ಸೆಕೆಂಡ್ ಮೇಡ್ಲು ಆತನು ಆ ವರ್ಷ ಅದ ಎಲ್ಲಿತ್ತೇನು ಹಿಂಗೆ ಅಂದರೆ ಶಾಲೆ ಪೋನಿತ್ತು ಅದಾಗ ಅನ್ನಟ್ಟು ಹತ್ರ ಹಿಂಗೆ ಒಂಚೂರು ಚೂರು ಗೊತ್ತಿಪ್ಪುಂಡು ಇತ್ತುಂಡು ಅಂಚೆನೆ ಈ ಕಂಬಳನ ಎಂಕ್ಲು ಹೊರ್ತಂಬೋಯಿನ ಬಂಡ ದಯ ಬಂಡ ಈ ಜಾಗದ ಒಂಜಿ ಎಂಕಲ್ನ ಹೊರಿದನತೆ ಆಯ್ನಿಟ್ಟು ಆ ಥರ ಈ ಕಂಬಳನ ನಮ್ಮ ಈ ಮುಲ ಅಪ್ಪ ನಡಂಜಿನ ಪಾತ್ರ ನಮ್ಮ ಅಂತಾರೆ ಎಂಚ ಗೊತ್ತುಂಡೆ ನಾನು ಕಂಬಳ ದಾಯ ಮಾರ್ರೆ ಪೊಕ್ಕಡೆ ಒಂದು ಮತ್ತು ಆಪನ ಒಪ್ಪನ ನನ್ನ ಪನ್ನಾಗ ಈ ಜಾಗ ಹೊರಿದ ನೈಟ್ ಯಾನಿಪ್ಪನ ಒಟ್ಟ ಉಪ್ಪಡೆ ಅವೇನೊಂಥರ ಸಾಧ್ಯ ನಿಜ ಬಂಡೇರು ಮೂಜಿ ತಿಂಗಳು ಈ ಕಂಬಳದ ಬೆರಿಯನ್ನೇ ಇರುತ್ತೆ ಒಟ್ಟಿಗೆ ಇಪ್ಪಡಪ್ಪನು ಒಂದು ಕಂಬಳ ಬಂಡ ಭಾರಿ ಬಂಗದ ಬಂಡೇನು ಅವು ಆಪುಜಿ ಅವೇನಲ್ಲ ಒಂಥರ ಅಪ್ಪುಜಿ ಅಂತ ಗಿಡ್ತಾನೆ 98 ತೀರಿಯರು ಐಟ್ ಪಕ್ಕ ನಮ್ಮ
ತುಂಬುದಾಗಲು ಈತ್ ಮಲ್ತೊಂಬ ಎಂಕ್ಲೆಲ್ಲ ಒಂಜಿ ಆಪುಂಡ ಇದಕ್ಕೆ ಮಲ್ತೊಂಬ ಮಲ್ತೊಂಬೋದು ಅದೈತೆ 99 ಎಂಕ್ಲೆಗ್ ಬಾರಾಡ್ ಫಸ್ಟ್ ಮೆಡ್ಲು, ಒಕ್ಕಾಡಿ ಸೆಕೆಂಡ್ ಮೆಡ್ಲು, ಪುತ್ತೂರು ಸೆಕೆಂಡ್ ಮೆಡ್ಲು, ಉಪ್ಪಿನಂಗಡಿ ಫಸ್ಟ್ ಮೆಡ್ಲ್ ಆತಡು ಆ ವರ್ಷ 99 ಆಯಿತಾ. ಮಕ್ತ ವರ್ಷ ಬಜಗೋಲಿಡು ಮೆಡ್ಲಾಂಡು, ಬಜಗೋಲಿಡು ಬೊಕ್ಕ ಕೆಲ್ಲ ಬತ್ತಿಗೆಡು ಒಂಜಿ ಕಂಬಳ ಉಂಡು, ಕೆಲ್ಲ ಬತ್ತಿಗೆಡು ಅವಳು ಫಸ್ಟ್. ಅಂಚನೆ ಒಕ್ಕಾಡಿ ಕಂಬಳಾಡು ಫಸ್ಟ್, ಸೆಕೆಂಡ್ ಕಂಬಳಡ್ಲ ನೆತ್ತು ಹೋಯ್ತು ಬೆರಿತ ಕಂಬಳ ಕಟ್ಪಾಡಿ ಫಸ್ಟ್, ಈದುಡು ಫಸ್ಟ್. ಇಂಚ ಪೂರ ಯಾನು ಈತು ವರ್ಷ ಒಂಜಿ ಇಂದೇನು ಒರಿಪೋಡು ಬಣ್ಣದು ನಡಪಡ ಒಂದಿಲ್ಲ ದುಮ್ಮು ಪೂರ ಉಂಡತಿ ಕಂಬಳಾಡು ಎರುತಾಂಗನ ಎಂಕಲ್ನ ಇಲ್ಲಡ ಅಪ್ಪ ಅಪ್ಪನಾಗ ಒಂಜೇಸ್ ಬರ್ತು ಕುಡುಗೊರ್ಪುನು ಇತ್ತ ರಡ್ಡು ಬರ್ತು ಕಾಂಡೆಲ್ಲ ಬೈಯಡ್ಲ ದುಂಬು ಒಂಜೇ ಬರ್ತು ಕುಡುಗೊರ್ಪುನು ಬೊಕ್ಕ ಕಂಡೋಡು ದಪ್ಪುನು ವಾಕಿಂಗ್ ಉಂಡ ಕಂಡ ಸಾಗೋಲಿ ಮಲ್ತು ದತ್ತದೆ ಆಯ್ತು ಒಂದು ಮಲ್ತೀನಿ ಅವೇತೆ ಒಂದಟ್ಟು ಎಂಗುಲು ಕಂಬಳ ಅಪ್ಪ ಎರುಗಿಡ ಅಂತೀನಿ ಇತ್ತೆ ಅಂಚ ಅಪ್ಪಜಿ ಇತ್ತ ಬಣ್ಣಗಾಲ ಇತ್ತ ಪೂರ ಮಸ್ತ್ ಜೊತೆ ಎರು ಸೇರುಂಡತೆ ಕಂಬಳಾಡು ಕಾಂಪಿಟೇಷನ್ ಜೋರುಂಡು ಅನ್ನಡ ಹತ್ರ ಎರು ಅಂತ ಜಾಸ್ತಿ ಸಾಂಗ್ ಕೊಡವು ಇತ್ತ ಕುಡು ಮತ್ತು ರಡ್ಡು ಬರ್ತು ಕೊರಪ ಆಯ್ತು ಮಧ್ಯಾಹ್ನ ಇಡ್ಲದಲ್ಲ ಐಕೆ ಒಂದು ಕೊರದು ತಾಂಗ್ ಕೊಡಪ್ಪ ಕಾಂಡೆ ದೆಕ್ಕದು ಕಟ್ಟುನು ಎಣ್ಣೆ ಬಜುನು ಐಡು ಬೊಕ್ಕ ಒಂಜಿ ಮಧ್ಯಾಹ್ನ 1 ಗಂಟೆನ ನೀರು ಕೊರ್ಪುನು ಎಕ್ಲಿಗೆ ಬೊಕ್ಕ ಬೈಯಾಗ ಕುಡು ಕೊರ್ಪುನು ಅಂಚಪುರ ಮಲ್ತು ನಿತ್ತೇರು ಬೊಕ್ಕ ಪೊರ್ತು ಬೈ ಪಾಡ್ನು ಎಕ್ಲಿಗೆ ಪಡೋಗು 6 ಕಾಲೋಡು 2 ಜೊತೆ ಇತ್ತು ವರ ಒಂದು ಸಮಯ ಐಡು ಬೊಕ್ಕ 3 ವರ 2 ಜೊತೆ ಬರ ಅವು ಪನ್ನ ಒಂಜೆ ಜೊತೆ ಅಲ್ಪನಾಗ ಒಂಜಿ ಹೆಚ್ಚಿಗೆ ವೆಚ್ಚ ಅನ್ಬೋಪದಿಲ್ಲ ಅಂಚನೆ ಯಾನ್ ತಲ್ಪನಾಗಲ್ಲ ವರ 4 ಇರುವಾಂಡು ವರ 5 ಇರುವಾಂಡು 6 ಇರುವಾಂಡು ಪೂರ ಕಣತ್ ಕಟ್ಟದು ಮೆಡ್ಲ ಹೊಡತಿ ಎಂಚಂಡ್ಲ ಮಲ್ ಬರಪಣದ ಅಂದ ಅಂಚ ಒಂಜಿ ಅದು ಜಾಸ್ತಿ ಅದು ಬೊಕ್ಕ ಒಂಜಿ ಕೊರ್ಪಿನಿ ಆವಂದ ನೀನು ಎಂಗ್ಲ ಎರ್ಲು ಮಂಡ 57 ವರ್ಷ ಎಂಕ್ಲುತ್ತೆ ಎರು ತೋರ್ತಗೆ ಎರುಗಿಡ ಕಂಟಿನ್ಯೂ ಉಡಂದೆ ಏತು ಬಂಗಂಡಲ 3 ತಿಂಗಳು ಇಟ್ಟು ಪೊರ್ಮುದು 57 ವರ್ಷೋಡು ಎಂಗೆ 25 ಜೊತೆ ಎರು ಆಂಡು ಈ ತೋರ್ತು ಎಂಗಲ್ನ ಒಂದೇಟು 25 ಜೊತೆ ಎರ್ಲು ಸಾಂಕಿ ಎಂಗುಲು ಸಾಂಕದು ಇತ್ತದೇರ್ಲು ಒಂದು ಪಾಂಡುಲ ಬಲ್ಲೆಲ್ಲ ಉಂಡು ಪೋಯಿನ ವರ್ಷದ ದುಮ್ಮದ ವರ್ಷದ ಮೆಡ್ಲಾತುಂಡು ಪುತ್ತೂರುಡು ಮೆಡ್ಲಾತುಂಡು ಅವು ಪುತ್ತೂರುಡು 1 ವರ್ಷ ಸೆಕೆಂಡ್ 1 ವರ್ಷ ಫಸ್ಟ್ ಬೊಕ್ಕ ಈದುಡು ಫಸ್ಟ್ ಬೊಳಂತುಡು 2 ವರ್ಷಡು ಒಂದಟ್ಟು ಅಡುವೇಡು ಉಂಡತೆ ಅಡುವೇಡು ಹ್ಯಾಟ್ರಿಕ್ ಮೆಡ್ಲಾತು ನಿಂಗ್ಲಿಗೆ 3 ವರ್ಷ 2 ವರ್ಷ ಫಸ್ಟ್ 3 ವರ್ಷ ಸೆಕೆಂಡ್ ಮುಲ್ಕಿಡು 1 ವರ್ಷ ಮೆಡ್ಲಾತುಂಡು 2012 13 ಆ ಸ್ಪೀಡ್ ಎಂಕ್ಲೆ ಕಂಟಿನ್ಯೂ ಜಾಸ್ತಿ ಮೆಡ್ಲಾತುಂಡು 4 ವರ್ಷ ಬುಡಂದೆ ಮೆಡ್ಲಾತುಂಡು ಐತ ಬೊಕ್ಕ ವರ್ಷಗೊಂಜಿ 2 ಮೆಡ್ಲು 2 ಮೆಡ್ಲು ಆವನೇ ಉಂಡು ಪವನ ಎಂಕ್ಲೆಗೆ ಎರ್ಲೇನೆ ತಾಂಕರ ಎಂಕ್ಲು ಆರು ತೂನಾಗ ಅವು ಮಲ್ಪಲ ಒಂದು ಮಲ್ಪಲ ಒಂಡಪ್ಪೋದು ತಾಂಕದು ದೆಕ್ಕದು ಎಣ್ಣೆ ಬುಜಿದು ಐಕ್ಲೇನು ಕುಡು ಮೆತ್ತು ಪಾಡ್ದು ಒಂದು ಮತ್ತೆ ಮಲ್ತೊಂದು ಇತ್ತ ಅಂಚನೆ ಇತ್ತೆಲ್ಲ ಅವೇನು ಅಂಚನೆ ನಡಪಡೊಂದಿಲ್ಲ ಕುಡು ಪೊರ್ತು 2 ಸರ್ತಿ ಪೊರ್ದು ಅಯ್ನ ಮೆತ್ತಿದು ಐಕ್ ಬರೋ ಕೊರ್ಪನಾಗ ಮಲ್ತೊಂದಿಲ್ಲ ಬೊಕ್ಕ ಕಂಬಳ ಪೋಪುನ ದುಂಬುನ ನೀ ಐಕ್ಲೆಗ್ ವಾಕಿಂಗ್ ನಡಪವನ ಪೂರ ಉಂಡು ಅಂಚನೆ ಒಂಜೊಂಜಿ ಕಂಬಳ ಪೋದು ಬಂದಾಗ ಬತ್ತದ ದಿನ ಬೆಂದ್ರ ಮೈಪೊಡು ಐಕ್ಲಿ ಇಂಚ ಪೂರ ಬಾರಿ ಕೆಲಸ ಉಂಡು ಐಟು ಅಂತೆ ಮಾರ್ನಾಡು ಕೊಡಪಟ್ಟಿದ ಮೋಡೆ ಕಣತ್ತದ ಐಟು ಎಂಕ್ಲೆಗ್ ಮಸ್ತ್ ಮೇಡ್ಲಾತನು ಭೋಜನಾಚಾರ ಕೊಡಪಟ್ಯ ಮಾರ್ನಾಡು ಅವೇಡು ಬೊಕ್ಕ ಎಂಗ್ಲ ಎಡ್ಡ ಅಭಿಮಾನದ ಇರುಗೊಂಡ ಕಲೆಕ್ಟ್ರ್ ಬರ್ಪ ನೋಡಿ ಸರ್ಟಿಫಿಕೇಟ್ ಮೇಡ್ಲಾಂಡತಿ ಮುಡೋಡಿದ ಬಲ್ಲೆ ಆಯ್ತು ಬೊಕ್ಕ ಎಡ್ತುರ್ ಕಲ್ಲ ಬಾಗಿಲಿಗೆ ತೊಂದ ಪಾಂಚಿ ಅವಳ ಮಸ್ತ್ ಮೆಡ್ಲು ಮಲ್ತಾನೆ ಅವು ಬಾರಿ ಪಾರ್ದನು ಅವು ಇಡೀ ಇದಕ್ಕೆ ಗೊತ್ತುಂಡು ಬಲ್ಲದ ಮಲ್ಲ ಇಟ್ಟು ಒರಂಬ ಕುಟೋಡು ಫಸ್ಟ್ ಮೆಡ್ಲ್ ಆತನು ಸೆಕೆಂಡ್ ಮೆಡ್ಲ್ ಆತ ಜೈಟ್ ಫಸ್ಟೇ ಮೆಡ್ಲು ಅಂಚನೆ ಎಂಗ್ಲ ರಾಜೆ ಎತ್ತಂಡು ಬಾಂದೊಟ್ಟಿಗೆ ತೊನ್ನೆ ಕಾಂತಾರ ಬಾಂದೊಟ್ಟಿಗೆ ತೊನ್ನಿರು ಅವು ಇರ್ನ ಎಂಗ 35 ಮೆಡ್ಲ್ ಮಲ್ತನು ಆಯ್ತು 35 ಒಂಜಿ 4 ಫಸ್ಟ್ ಸೆಕೆಂಡ್ ಮೆದು ಬೊಕ್ಕ ಫಸ್ಟೇ ಮೆಡ್ಲ್ ಆತನು ಐಡು ಬೊಕ್ಕ
ಇನ್ನು ಅಂಡಿಂಜೆ ಸುಂದರ ಮಾಡಿವಲ್ಲ ಬಂದು ಒಂಜಿ ಪಾಂಚೆ ಪಾಂಚೆ ಅವಲ್ಲ ಭಾರಿ ಪಾರ್ದು ಭಾರಿ ಮೇಡ್ಲ್ ಮಾಡ್ತಾನೆ ಫಿನಿಶಿಂಗು ಭಾರಿ ಫಿನಿಶಿಂಗ್ ಮಾಡ್ತಾನೆ ಅವು ಎಂಕ್ಲೆ ಭಾರಿ ಒಂಜಿ ಕೊಂಡಾಡದೇ ಇರುವವು ಅವು ರಾಜೆ ಎಲ್ಲ ಅಂಚೆ ರಾಜೆ ಹೆಂಗೆ ಅವು 10-30 ಮೆಡ್ಲ್ 35 ಮೆಡ್ಲ್ ಆತ ನಿಂಗ್ಲ ಸಚಿನ್ ಸೆಟ್ರು ಏನು ಗಿಡ ಅದನ್ನು ಸಚಿನ್ ಸೆಟ್ರು ಜಯಕರ್ ಮಾಡಿವಲ್ಲ ಇವರು ಗಿಡದ ಇನ್ನು ಹಿಂಗಲ್ನ ಸಚಿನ್ ಜಯಕರೆ ಬೊಕ್ಕ ಸುರುಟು ಮೂಲ ಅಪ್ಪನ ಮೂಲಡು ಇರು ಗಿಡದ ನೇರು ಬಂಡ ಫಸ್ಟಿಗೆ ನರಂಗ ಮಾಡಿವಲ್ಲ ಸಾನೂರು ನಂದಲ್ಗಡೆ ಮೇಡ್ಲ ಅನ್ನಾಗ ವಾಸು ಮಾಡಿವಲ್ಲ ಫಸ್ಟ್ ಮೇಡ್ಲ ಆತನ ಇಟ್ಟು ಅಂಚನೆ ಇತ್ತ ಏನು ಸಚಿನ್ ಸೆಟ್ರು ಎಂಗ್ಲ ಇರು ಗಿಡ ತಂದಿಲ್ಲರು ಅಂಚನೆ ಇತ್ತ ಎಂಗ್ಲು ಒಂದತ್ತ ಕಸುಬುಗು ಉಂಡತಿ ಸ್ಲಾಬ್ದು ಇಲ್ಲದ ಕಂಡಿ ಬಾಕಿಲು ಬೊಕ್ಕ ಮಾಡ್ದ ಬೇಲೆ ಅಂಚನೆ ಎನ್ನ ಅಪ್ಪಲ ತುಂಬು ಮರದ ಕೆಲಸನೇ ಮಲ್ತಂದು ಇತ್ತೇರು ಇಲ್ಲದ ಪುರ ಅದನ್ನೇನು ಹಂಗೆ ಕಂಟಿನ್ಯೂ ಅದನ್ನೇನು ಕಲಿತೆ ಬೇಲೆ ಕಲ್ತಿದ್ದ ಅದು ಇತ್ತ ಆಯ್ದ ಬಾಕಿಲ್ಲ ಇನ್ನು ಡಿಸೈನ್ದ ಕೆತ್ತನದ ಕೆಲಸ ನಾವು ಪುರಲ್ಲ ಏನು ಇತ್ತೆ ದೇವ್ರದಟ್ಟು ಮಲ್ತಂದುಲ್ಲೆ ಅಂಚನೆ ಕಮಲದ ನುಗ್ಗೋಕ್ಕಲ್ಲ ಇತ್ತದ ಮಸ್ತ್ ಜನಕ್ಕಳು ಹೆಂಗೆ ನಡೆ ಬರ್ತದೆ ನುಗ್ಗ ಮಲ್ಪಾರೆ ಮಲ್ಪಂದಿಲ್ಲೇರು ಮಲ್ತು ಬರೋದಿಲ್ಲ ಆಗ್ಲಿ ಅಂಚೆ ಕಮಲದೆಲ್ಲ ನುಗ್ಗಾಕಲು ನಮ್ಮ ಮಾತೆಲ್ಲ ನಮ್ಮಡನೆ ಮಲ್ಪಂದಿಲ್ಲೇರು ಆತ ಇತ್ತ ಉಪ್ಪಿನಂಗಡಿ ಉಪ್ಪು ಪುತ್ತೂರು ಉಪ್ಪು ಇವ್ರನ್ನ ನಕ್ಕರೆ ಇಂಚಿದಾಗಲು ಪೂರ ಈ ಸಿರಿಪಣ್ಣೆ ಮರ ನುಗ್ಗತ್ತ ತುಂಡು ಮರ ಪಣ್ಣ ಮರ ಸಿಕ್ಕುಜಿ ಕಾರಿ ನೋಕೊಂಡು ಐಟ್ಗೆ ಕಾವಂಟದ ಮರೆಲ್ಲ ಪಾಡುಂಡು ಪೊಣ್ಣೆದ ಮರ ಭಾರಿ ಮೈನು ನುಗ್ಗಕ್ಕು ఆయన మలుతుందిల్ల అంచెని సాగువಣಿదల ನುಗ್ಗತ್ತ ಆಪುಂಡು ನುಗ್ಗ ನಾಯರು ಗಿಡವನ ನಾಯರು ಪೂರ ಯಾನಿತ್ತ ಹೆಚ್ಚಾದ ಮಲ್ತಂದುಲ್ಲೆ ಮಾತೆರ್ಲೇನಡ ಮಲ್ಪ ಅಂದುಲ್ಲೇರು ಪಣದು ಅವು ಪಿತ್ತಳೆ ಮುಚ್ಚಿನೆಲ್ಲ ಪೂರ ಅವೇ ನುಗ್ಗೊಟ್ಟು ಪೂರ ಬತ್ತನ ತೈಟ್ ಪಿತ್ತಳೆ ಮುಚ್ಚಿನೆಲ್ಲ ಮಲ್ತು ಬರೋದಿಲ್ಲೆ ಅವೇ ಹೆಂಗೆ ಕಂಬ್ಲಾಡು ಮಾತ ಜನಕ್ಕಳನ್ನೆಲ್ಲ ಹೆಂಗೆ ಭಾರಿ ಸಾಯಧನ ಉಂಡು ಕಂಬ್ಳ ಗುಟ್ಟೋಡ ಮರ್ಯಾದೆ ಕೊರ್ಪೇರು ಹಿಂಗೆ ಪೋಯಿನಟ ಓಲು ಇತ್ತ ಒಂಜಿ ನೆಲ ಪಾತೆರ್ನಂಡ ಐಕ್ ಒಂಜಿ ಆಪುಜಿಂದ ನಾಡಿ ಉಂಟ ಇದೆಲ್ಲ ಎಲ್ಲ ಇನಿಮುಟ್ಟ ಕಂಬ್ಳದ ಅಂತಜೀರ ಎನ್ನಿಟ ಹತ್ರ ಮಾತೆರ್ನೆಲ್ಲ ಹಿಂಗೆ ಕಂಬ್ಳಾಡು ಭಾರಿ ಸಪೋರ್ಟ್ ಉಂಡು ಅಣ್ಣ 57 ವರ್ಷ ಹಿಂಗ್ಲು ಎರು ಗಿಡ ಒಯ್ಟ್ ಗಿಡದ ಹಿಂಗ್ಲಿಗೆ ಗೊತ್ತು ದೇವ್ರನ್ನ ದಯಟು ನೆನ್ ಮತ್ತೆ ಇತ್ತ ನಡಪಡೋದಿಲ್ಲ ಅಂಚೆನೆ ಮಾತೆನೆಲ್ಲ ಹಿಂಗೆ ಅಭಿಮಾನ ಉಂಡು ಮಾತಾಡ ಜನಕ್ಕಳೆಲ್ಲ ಅನ್ನಿಟ ಹತ್ರ ಅಕ್ಕಲೆಲ್ಲ ಹೆಂಗ್ಲ ಮಿತ್ತು ಸಪೋರ್ಟ್ ಕೊರ್ಪೇರು ಹಿಂಗೆ ಕಮಲ ಬಂಡ ಏನು ಬಂಡ ನಮಕೊಂಜಿ ಇಡೀ ಒಂಜಿ ಜಾತ್ರೆ ತಲಕನೆ ದುಂಬುಡುಂಜಿ ನಡತೊಂಬೋಂದಿತ್ತನ ಕಂಬಳ ಅವೇನು ಕಂಬಳ ಬಂಡ ಈ ಕೃಷಿಕರ್ನ ರೈತರನ್ನ ದುಂಬುಡುಂಚಿದ ಒಂಜಿ ಕಂಬಳ ಅವೇನು ನಡಪಡೊಂದು ಹೋದನ ನನ್ನಲ್ಲಿ ಮಿತ್ತುಗಳ ಈ ಕಂಬಳಲು ಎಡ್ಡ ರೀತಿಯಲ್ಲಿ ನಡಪಡೊಂದು ಎಂಗ್ಲನ ಆಶೀರ್ವಾದ ಕಂಬಳದ ಮಾತ ಅಭಿಮಾನಿಲೆಗ್ ಎನ್ನ ಎರುತ್ತ ಮಿತ್ತು ಮಸ್ತ್ ಅಭಿಮಾನ ಪುಲಗ ಎನ್ನ ರಡ್ಡು ಪಾತ್ರೆ ಮುಗಿಪು